45,000. Followers അല്ല. Views, views. ದೂರ ಪೋಂದಿಲ್ಲ ನಮ್ಮ. ನಮ್ಮ ಐತೆ ಮುಲ್ಪರ್ದು ಹಾಸ್ಪಿಟ್ಲ್ ಹಿಡ್ದು ಸೀದಾ ಬಾರ್ಡ್ರಿಗೆ ಪೋಯಿ, ಬಾರ್ಡ್ರಿಗೆ ಪೋದು ಅಲ್ಲಿ ಅಕ್ಲ ಗಾಡಿ ಉಂಡಿಗೆ, ಆ ಗಾಡಿನ ಪತ್ತೊಂದು ಬರೋಡು. ಸೊ ಬಾರ್ಡ್ರಿಗೆ ಪೋಂದಿಲ್ಲ. ಮುಲ್ಪರ್ದು ಒಂಜಿ 10-12 ಕಿಲೋಮೀಟ್ರ್ ಉಂಡು. ಸೊ ಪೋದು ಬರ್ಕ ಜಿಂಬಾಬೆ ಬಾರ್ಡ್ರ್. എന്തെങ്കിലും പറയാനുണ്ടോ? എന്ത് പറയാനാ. That's good. Seat belt ಪಾಡು ಪಾಡು ಜಿಂದಂಡ ಫೈನ್ ಪಾಡುವರೆ ಪೊಲೀಸ್ ಆಕ್ಷನ್ ಮುಲ್ಪ ನಮ ಕೊಂಚ ಏತ್ ಫೈನ್ ಕಟ್ಟುತ್ತಾರೆ? ಇದ್ನೇಟ ಇದ್ನೇಟ ಏತ್ ಕಟ್ಟುತ್ತಾರೆ ಫೈನ್? ಒಂಜಿ ಊರ್ದು ಒಂಜಿ 500 ರೂಪಾಯಿ ಕಟ್ಟದ, ಒಂಜಿ 500 ರೂಪಾಯಿ ಫೈನ್ ಕಟ್ಟದ ಇತ್ತನಟ. നിങ്ങൾ പേ ചെയ്തിട്ടുണ്ടോ ഫൈൻ? ഇവിടെയോ? ഇവിടെ ഇല്ല, നാട്ടിൽ ഇഷ്ടം പോലെ. ಒಂದು ಟೌನು. ಇನಿ ಸಂಡೇ ಹಿಡ್ದವ್ರ ಜಾಸ್ತಿ ಮೂಮೆಂಟ್ಸ್ ಇಜ್ಜಿ. ನಮ್ಮ ಸೀದಾ ಬಾರ್ಡರ್ ಪೋಯಿ, ಬಾರ್ಡರ್ ಪೋದು ಅಲ್ಪಡ್ದು ಪಾಸ್ಪೋರ್ಟ್ ಇತ್ತು ನನ್ನ. ಅಲ್ಪ ಜಿಂಬಾಬೆ ಪೋದು ಒಂಜಿ ಕಾಫಿ ಕೊರ್ದು ಬತ್ತೋಲಿ. ಬಟ್ ಪಾಸ್ಪೋರ್ಟ್ ದೆತ್ತೊಂದುಜಿ, ಕಣದಿಜಿ. ಪಾಸ್ಪೋರ್ಟ್ ಕಣತ್ತಿಂದ ಸ್ಟ್ಯಾಂಪ್ ಹಾಕಿದ ಪೋಲಿ. ಜಿಂಬಾಬೆ ಹರಾರೆ ಸ್ಟೇಡಿಯಂ ಪೂರ ಪೋದು ಬೈದೋಲಿ. ಬಟ್ ಹರಾರೆ ದೂರ ಉಂಡು. ಬಾರ್ಡರ್ದು ಮುತ್ತಾರೆ ಬೋಡು, ಮುತ್ತಾರೆ ಹಿಡ್ದು ಹರಾರೆ 4 ಗಂಟೆದ ಜರ್ನಿ ಉಂಟು. ಒಂದು ಮೈನ್ ರೋಡ್, ಒಂಜೆ ರೋಡ್ ಉಂದು. ಬೇರ ಒಂಜಿ ಬೇರರ್ದು, ಬೇರಾರ್ ಮುಲ್ಪ ಪೋರ್ಟ್ ಉಂಡು ಬೇರ ಪಂಡದು. ಆ ಬೇರರ್ದು ಸೀದಾ ಹರಾರೆ, ಜಿಂಬಾಬೆ ಹರಾರೆಗ್ ಮುಟ್ಟ ಒಂಜೇ ರೋಡ್ ಅವು, ಹೈವೇ. ಅಕ್ಕಲ್ ದಾದವು ಕ್ಯಾನಡ್ ಪಾತ ಹೋಗ್ತೀನಿ ತಿರಾಡು. ಅಕ್ಕಲು ಅವು ನೀರು ಅಂತ ತೋಜುಂಡು, ನೀರ ಕಲಿಯ ಕಲಿಯತ್ತ ನೀರು. ಮೂಲ ಕಲಿ ತಪ್ಪೇರಾ? ಕಲಿ ತಪ್ಪಿಜರು. ಹೊಸತು ಬಿಸ್ನೆಸ್ ಕಲಿ ತಪ್ಪಿದ. ಕಲಿ ಅಂಜಿ ತಪ್ಪಿಜರು. ಬೊಕ್ಕ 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 ಬೇತೆ ಲೋಕಲ್ ಅಂದು ಪೂರ ತೆಪ್ಪೇರಪ್ಪ. ಏನ್ ಜನ ಗೋಂಕುದಪುರ ಅವು ಬೇತೆ ಗೋಂಕುದವರ ತೆಪ್ಪೇರು. ಇಂದು ಟೌನು, ಟೌನ್ ಮಲ್ಲ ಉಂಡು. ಬಟ್ ಇಂದು ಮೈನ್ ರೋಡ್ ಉಂದು ಅತಿ. ಒಂದು ಬಾರ್, ಬೊಡೆನಾಥ್ ಬಾರ್ ಉಂಡು. ಪೋಯನ ಪೋಯವಲಾಯಿ ಬರ್ಚೇಸ. ಮದ್ಯಪಾನ ಆರೋಗ್ಯಕ್ಕೆ ಹಾನಿಕರ. ಮದ್ಯಪಾನ ಆರೋಗ್ಯಕ್ಕೆ ಹಾನಿಕರ. ಮದ್ಯ ಮದ್ಯ ಮದ್ಯಪಾನ ಮಾಡಿ ಡ್ರೈವಿಂಗ್ ಮಾಡಬೇಡಿ. ಏನ ಅಂಜ? ഞാൻ ಅಂಚತ್ತವನ ಮಧ್ಯಾಹ್ನ ತಿತ್ತು ಅಂಚ ಮದ್ಯಪಾನ ಬೊಚ್ಚಿಂದ. ಮುಲೆಗ್ಲಿ ಮಧ್ಯಾಹ್ನ ಭಯಂಕರ ಉಂಡು ಇನ್ನ. ಚೇಟಲೆಲ್ಲ ಅಡಿಕೆನುಂಟು. ಇನ್ನು ಡಿಪ್ಪೋನೇ ಉಂಟು, ಮಲ್ಲ ಡಿಪ್ಪೋ ಮುಳು. ಅಂದ, ಮಾಲ್ದವಾ? ಮಾಲ್ದಾನೆ ಲೈಫ್ ಅವನ ಬಾರ್ನ ಗೊತ್ತ. ಅದೇ ಆ ಪಲ್ಲಿ ಅല്ലേ? ಹಾಂ, ಅದೇ ಅದೇ. ಹಾಂ, അവിടെ ഒരു ദിവസം പോവാം. നിങ്ങളവിടെ പോയിനല്ലേ? ആ, പോയിരുന്നു. മറ്റേ നമ്മുടെ അച്ചായനൊക്കെ കൂടെ കൂട്ടിട്ട് പോയത്. അതെ, ഓക്കെ ഓക്കെ ഓക്കെ. ആര് മറ്റേ ജിമിച്ചേ? ആ, ശിവജി. ಒಂಜಿ ಪಾರ್ಕ್ ತುಲೆ. ಜಿಂಬಾಬೆ ಅಂದ್ರೆ ಮಚ್ಪಾಂಡ ಜಿಂಬಾಬೆ ಮುಲ್ಪ ಪಾಡ್ತಿರುತ್ತೆ ಬೋರ್ಡು. ಒಂಜಿ ಬೋಪುನ ಜಾಸ್ತಿ ಸ್ಪೀಡ್ ಬರಬಲ್ಲಿ ಬಲ್ಲಿ. ಓಕೆ. ವೇಗವೇ ಅತಿ ವೇಗವೇ ಅಪಘಾತಕ್ಕೆ ಕಾರಣ. ಇಂಜಿನ ಇಂಚ ಒಂಜಿ ಒಂಜಿ ಇಂಜಿನ ಉಂಡತ ಊರುಡು ಗಾದೆ ಉಂಡದ ಇಂಚ. ಅತಿಯಾದ ವೇಗ ಅತಿವಾದ ಅತ್ತ ಮರ. ಓಕೆ. ಛೆ, ಛೆ, ಅತಿ ವೇಗವೇ ಅಪಘಾತಕ್ಕೆ ಕಾರಣ. ಇನ್ನೊಂದು ಆಸ್ಪತ್ರೆ ಬಾಳ್ದಿ ಪಾಡ್ದಿಪ್ಪ ಆಸ್ಪತ್ರೆ ರೋಡ್ ಸೈಡ್. എന്താ അത് കൂട്ടി സ്പീഡ് പോയാ എന്താ ഉണ്ടാവല്ലോ? Accident ആവുന്നു. ആക്സിഡന്റ് ആവുന്നു. ആക്സിഡന്റോ? ആ, ഇവിടെയൊക്കെ ബോർഡ് ഇട്ടിട്ടുണ്ട്, അത് നോക്കത്. അവിടെ ഒന്നുമില്ല. ഇത് പാർക്ക് ചെയ്തിട്ടില്ല. ആ, അത് പാർക്ക് ചെയ്തതാണ്. കസഗിഡ. ട്രക്ക് അതാ. ಟ್ರ್ಯಾಕ್ ಜಿಂಬಾಬೆ ಹಿಡ್ದು ಬರ್ಪುಣ. ಜಿಂಬಾಬೆ. ಟು ಬೈರನಾ? ഇത് ഇവിടുന്ന് ജിംബാബെ മാത്രമേ തോന്നുന്നു അല്ലേ? ഈ സിംബാബ്വെ, സാംബിയ. ജാംബിയ, ജാംബിയ, ജാംബിയ ഞാൻ കണ്ടിട്ടുണ്ട്. മലാവി. അന്ന് ഞാൻ ജിംബാബെ എന്ന് പറയുമ്പോൾ ട്രക്കിലാണ് വന്നേ. ഓ, ഏത് ട്രക്ക് മാറേ. സ്കാനിയ. അവിടെ ദാദെ ಪೂರ. ಐಟ್ ಮೆಟೀರಿಯಲ್ item. ಅಕ್ಲೆಗ್ ಮೂಲು ನಾಲೈನ್ ಕಂಟ್ರಿಗ್ ಅಕ್ಲೆಗ್ ಉಂದು ಇಜ್ಜಿ, ಐನ ಪೋರ್ಟ್ ಇಜ್ಜಿ. ಪೋರ್ಟ್ ಇಜ್ಜಿ, ಸೀ ಪೋರ್ಟ್ ದಾಲ ಇಜ್ಜಿ, ಸಮುದ್ರ ದಾಲ ಇಜ್ಜಿ. ಅಂಚ ದಿಪ್ಪುನಾಗ ಅಕ್ಲು ಮುಜಾಂಬಿಕ್ ಡಿಪೆಂಡ್ ಆದುಲ್ಲೆರ್. ಒಂದು ಐಟಮ್ ಪೂರ ಕೊನರ್ರ ಬೇತೆ ಬೇತೆ ಕಂಟ್ರಿದ ಇಂಪೋರ್ಟ್ ಮನ್ಪೆರದ, ಫ್ಯೂಲ್ ಬೊಕ ಈ ಫುಡ್ ಐಟಮ್ ಪೂರ. ಸೊ ಮುಲ್ಪರ್ದೇ ಪೋಡು ಮಲಾವಿಗ್, ಬೋತ್ಸ್ವಾನ, ಜಾಂಬಿಯಾ, ಜಿಂಬಾಬೆ, ಇಂಚ ಈ ಕಂಟ್ರಿಲೆಗ್ ಪೂರ ಮುಲ್ಪರ್ದೇ ಸಾಮಾನು ಪೂರ ಪೋಪುನ. ಅಂಚ ಈ ಟ್ರಕ್ ರೋಡ್ ಟ್ರಾನ್ಸ್ಪೋರ್ಟ್ ಜಾಸ್ತಿ ಉಂಡು. ಬೊಕ ನಮ್ಮ ಊರ್ದ ಲೆಕ್ಕ ರೈಲ್ವೆ ಟ್ರಾನ್ಸ್ಪೋರ್ಟ್ ಪೂರ ಕಮ್ಮಿ. ಸೊ ಉಂಡು ಅವು ಪೂರ ಈ ಮೊಕ್ಲು ಕೋಲ್ ಮೈನಿಂಗ್ ಪೂರ ಜಾಸ್ತಿ ಸಾಗವೆ ರೈಟ್ ರೈಲ್ವೇಡ್. ಸೊ ಅಂಚ ಈ ಟ್ರಕ್ಲು ಪೂರ ಒಂದು ಜಾಸ್ತಿ ಇಲ್ಲ. ಬೊಕ್ಕ ನಾಲೈನ್ ಕಂಟ್ರಿದ ಟ್ರಕ್ಸ್ ಪೂರ ಇಡೆ ಬರ್ಪ. ಮಲಮಲ್ಲ ಟ್ರಕ್, ಊರ್ದ ಲೆಕ್ಕ ಅಂದತ್ತು ಮಲಮಲ್ಲ ಲಾರಿಲು. ಸೊ ರೋಡ್ಲ ಮಸ್ತ್ ನೀಟ್ ಉಂಡು. ನೀಟ್ ಉಂಡು, ರೋಡ್ ಕ್ಲೀನ್ ಉಂಡು. ಇನ್ನೊಂಚೂರು ದೊಂಬುಂಡು ಜಿಂದಂಡ. ವೆದರ್ ಎಡ್ಡೆ. ವೆದರ್ ಎಡ್ಡೆ ಇಪ್ಪುಂಡು. ಏಪಲ ಚಲಿ, ಏಪಲ ಚಲಿ. ಚಲಿಕೊಂಜಿ ಆ ಪೆಗ್ ಪಾಡ್ದು ಕುಲ್ಲುನ ಗೊತ್ತೇ ಆಪುಜಿ. ಮಧ್ಯಾಹ್ನ ಮದ್ಯಪಾನ ಆರೋಗ್ಯಕ್ಕೆ ಹಾನಿಕರ. എന്നാ ചേട്ടാ, നമുക്ക് ബോർഡർ പോയി മീറ്റ് ആവാ. പിന്നല്ല. അല്ലേ? പൊളി. യാ.